ಸೊ ಮಾತೃಗಳು ನಮಸ್ಕಾರ, ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲರ್ ಚಾನಲ್. ಸೊ ಇನಿ ಯಾನು ಪಿರೊಂಜಿ ಹೊಸ ಒಂಜಿ ವಿಷಯದೊಟ್ಟಿಗೆ ಬೈದೆ. ಅವು ನಮ್ಮ ತುಳುನಾಡದ ಒಂಜಿ ಐಡೆಂಟಿಟಿ ಬಗೆಟ್ ಐಡೆಂಟಿಟಿ ಎಂಚ ನಮ್ಮ ಬೇತೆ ಊರುಡಾವಡು ಬೇತೆ ದೇಶದಕ್ಲು ಬತ್ತನಪ್ಪ ಅಥವಾ ಬೇತೆ ರಾಜ್ಯದಕ್ಲು ಬಂದಾಗ ಅಕ್ಲೆಗೆ ಓನ್ಲ ಗಿಫ್ಟ್ ಕೊರ್ಪುನ ಮೂಲಕ ಎಂಚ ನಮ್ಮ ಐಡೆಂಟಿಟಿನ ನಮ್ಮ ಅಕ್ಲೆಗೆ ತೋಚ್ಪವನಿ ಅಕ್ಲು ಇಲ್ಲದ ತೂನಗಲ್ಲ ನಮ್ಮ ಅಕ್ಲು ಐನ್ ತೂನಗ ಅಂದು ಕುಡ್ಲಾರ್ದು ಬೈದಿನ ತುಳುನಾಡದ್ದು ಬೈದಿನಿ ಈ ಗಿಫ್ಟ್ ಬಂದು ಅಕ್ಲೆಗೆ ಎಂಚ ಐನ್ ರೆಕಗ್ನೈಸ್ ಮಲ್ಪೋಲಿ ಪನ್ಪಿನೇತ ಬಗೆಟ್ ಅಡ್ಡ ಪಾತ್ರ ಆ್ಯಂಡ್ ಐತೊಟ್ಟಿಗೆ ಒಂಜಿ ಸ್ಟೇಟ್ದ ಎಕ್ಸಾಂಪಲ್ ಕೊರ್ದು ಇಂಚ ಸಿಮಿಲರ್ ನಮ್ಮೆಟ್ಟದಲ್ಲ ಮಲ್ಪೋಲಿಯ ಬಂದು ಯಾಪಣ ನಮ್ಮಲ್ಪ ಪ್ರೈಮ್ ಮಿನಿಸ್ಟರ್ ಆದಿಪ್ಪು ಅತಂಡ ಬೇತೆ ಪೊಲಿಟಿಷಿಯನ್ಸ್ನಕ್ಲು ಆದಿಪ್ಪು ಅತಂಡ ಬೇತೆ ಫಿಲ್ಮ್ ಆ್ಯಕ್ಟರ್ಸ್ನಕ್ಲು ಅತಂಡ ಬೇತೆ ಗೆಸ್ಟ್ನಕ್ಲು ಬಂದಾಗ ನಮ್ಮ ಅಕ್ಲೆಗೆ ಅದನ್ನ ಕೊರ್ಪ ಬನ್ನಕ ಅಕ್ಲೆಗೆ ಶಾಲು ಪೊದೆಪ್ಪುನ ಅತಂಡ ಪೇಟನ ಅತಂಡ ಮುಟ್ಟಾಳೆನ ಅತಂಡ ಕುಡ್ಲದ ಮಲ್ಲಿಗೆ ಶಂಕರಪುರ ಮಲ್ಲಿಗೆ ಅವಿನ ಕೊರ್ಪಿನ ಆದಿಪ್ಪು ಅತಂಡ ಆಟದ ಕಿರೀಟ ಕೊರ್ಪುನು ಇಂಚಿನ ಮಾತ ನಮ್ಮ ಕೊರ್ಪ ಆಂಡ ನಮ್ಮ ಟೆಕ್ನಿಕಲಿ ತುಯರ ಪೋಂಡ ಐಟ್ ಆಟದ ಕಿರೀಟ ಓಕೆ ದಿವೋಲಿ ಅಕ್ಲೆಗೆ ಇಲ್ಲಲ್ಲ ತೂನಗ ತೂವೋಲಿ ನಮ್ಮ ಮಲ್ಲಿಗೆ ಮತ್ತು ಕೊರಂಡ ಅವು ಮನದನ್ನಿಗೆ ಬಾಡ್ದು ಪೋಪುಂಡು ಐನ್ ಬುಕ್ಕ ದಕ್ಕೊಡಪುಂಡು ಅಂಚನೆ ನಮ್ಮಲ್ಪ ವಾಣ್ಲ ಅಂಚ ಒಂಜಿ ಐಟಮ್ ದೀದು ಐನ್ ಸುಮಾರು ದಿನ ದೀಂಡಲ ದಾಲ ಆವೊಂದಿನ ಆದಿಪ್ಪು ಮತ್ತು ಅವಿನ ತೂನಗ ಅಕ್ಲೆಗೆ ತುಳುನಾಡ್ದ ಐಟಮ್ ಬಂದು ಅಕ್ಲೆಗೆ ಫೀಲ್ ಆಪಿನಂಚಿನ ಐಟಮ್ ವಾಂಡ ಇತ್ತಿನ ಅವಿನ ಎಂಚ ಕಂಪೇರ್ ಮಲ್ಪೊಲಿ ಬೊಕೊಂಜಿ ಸ್ಟೇಟ್ದ ನೆಟ್ಟೊಟ್ಟಿಗೆ ಒಂಜಿ ಸ್ಟೇಟ್ ಅಂತ ತೊಂದೆ ಆ ಸ್ಟೇಟ್ ತೊಟ್ಟಿಗೆ ಕಂಪೇರ್ ಮಾಡ್ತದೆ ನಮ್ಮ ತುಳುನಾಡು ಓ ಮಾತ ಅಂಚಿನ ಸಾಧ್ಯತೆ ಉಲ್ಲ ಪನ್ಪಿನೇನು ಪನ್ಪೆ. ಸೊ ಅವಕ್ಕೆ ದುಂಬು ದ ಶೈನಿಂಗ್ ಟ್ರಾವೆಲರ್ ಚಾನಲ್ ಪನ್ಪೆ ನಾವು ಅವಿಟ್ಟು ಸುಮಾರು ವೀಡಿಯೋಸ್ ಉಂಟು ಬೇತೆ ಬೇತೆ ಸ್ಟೇಟ್ದ ಮಾತ್ರ. ಸೊ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಕ್ಲೈನ್ ಬೇಕು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ನಿಖಲ್ನ ಫ್ರೆಂಡ್ಸ್ನೊಟ್ಟಿಗೆ ಫ್ಯಾಮಿಲಿಯೊಟ್ಟಿಗೆ ಶೇರ್ ಮಾಡ್ತಾರೆ ಮರಪೋಚಿ. ಸೊ ಲೆಟ್ಸ್ ಗೋ. ಸೊ ನಿಕ್ಲಿಗೆ ಯಾನು ಕೊರ್ಪಿನ ಒಂದು ಎಕ್ಸಾಂಪಲ್ ಸ್ಟೇಟ್ ಪಂಡವು ಅಸ್ಸಾಂ ಸ್ಟೇಟ್. ಆ್ಯಕ್ಚುಲಿ ಅಸ್ಸಾಮ್ದು ನಿಕ್ಲು ಓವೇಸ್ ರೀಜನ್ಗೆ ಪೋಂಡಲ್ಲ ಅಲ್ಪದಕ್ಲು ಒಂಜಿ ಐಟಮ್ ನಿಕ್ಲಿಗೆ ಕೊರ್ಪೆರು. ಆ ಐಟಮ್ ಆ್ಯಕ್ಚುಲಿ ಯಾ ನಿಕ್ಲಿಗೆ ತೋಚ್ಪಾವೆ ಅವಕ್ಕೆ ನಿಕ್ಲು ತೂದಿಪ್ಪಾರು ಅಸ್ಸಾಂದ ಚೀಫ್ ಮಿನಿಸ್ಟರ್ ಹಿಮಂತ ಬಿಸ್ವ ಶರ್ಮಾ ದಿಪ್ಪು ಅಸ್ಸಾಂದಕ್ಲು ಮಾತ ನಿಕ್ಲು ಓನ್ ಟಿ ವಿ ಮಿನಿತು ಅಕ್ಲಿಂದೇ ಒಂಜಿ ಪಾಡೊಂದಿಪ್ಪರು ದೆನ್ ಅಸ್ಸಾಮಿ ಲ್ಯಾಂಗ್ವೇಜ್ ಘಮೂಸ ಅಂತ ಪನ್ಪೇರು ಇಂದೆಟ್ ಡಿಸೈನ್ ಮಾತಾಡುತ್ತಲೆ. ಸೊ ಒಂದು ಘಮೂಸ ಪನ್ಪೇರು ದೇನು ಅಕ್ಲನ ಒಂಜಿ ಬಾರಿ ಸೇಕ್ರೆಡ್ ಕ್ಲೋತ್ ಪಜನ ಒಂಜಿ ಪವಿತ್ರವಾಯಿನ ಒಂಜಿ ಕುಂಟುದ ತುಂಡು ಪಂದು ಪನ್ಪೇರು ಅಕ್ಲು ಅವೇನು ಅಕ್ಲು ಪೂಜೆ ಅನಾಗ ಆತನ ಅಕ್ಲಂದು ಅದನ್ನ ಇತ್ತಿಂದ ಸ್ಪೆಷಲ್ ಅನ್ನಾಗ ಅಕ್ಕಲೊಂದೇನು ಇಂಚ ಕಂಟೆಲ್ಲಿಗೆ ಪಾಡೊಂದು ಪೋಪಿನವು ಒಂದು ಆ್ಯಕ್ಚುಲಿ ಹ್ಯಾಂಡ್ ಮೇಡ್ ನಮ್ಮ ನೇಯ್ಗೆಡ್ ಮಲ್ಪಿನಂಚಿನಂದು ಒಂದು ಇನ್ನು ಅಕ್ಕಲು ಗಿಫ್ಟ್ ಅದು ಕೊರ್ಪೇರಿ ಏರೆ ಬಿನ್ನೆರು ಪೋಂಡಲ್ಲ ಅಕ್ಲೆ ಸುರುಕು ಕೊರ್ಪಿನಂಚಿನ ಗಿಫ್ಟ್ ಒಂದು ಇಲ್ಲರೆ ಗಮೂಸ ಅಂತ ಪನ್ಪೇರು ಒಂದು ಅಸ್ಸಾಮಿ ಲ್ಯಾಂಗ್ವೇಜ್ ಅಸ್ಸಾಮಿ ಕಮ್ಯುನಿಟಿ ಅಕ್ಲು ಪಂಡ ಇಲ್ಲಡೆ ಅಸ್ಸಾಮಿ ಭಾಷೆ ಪಾತಿರ್ನಂಚಿನ ಒಕೊಮಿಯ ಕಮ್ಯುನಿಟಿನ ಪನ್ಪೇರು ಅಕ್ಲೇನು ಅಕ್ಕಲು ಪಾಡ್ನಂಚಿನ ಒಂದು ನಿಕ್ಲು ಚೀಫ್ ಮಿನಿಸ್ಟರ್ ಅಸ್ಸಾಂದ ಐತದ ಹಿಮಂತ ಬಿಸ್ವ ಶರ್ಮಾ ಆರ್ ಮತ್ತು ಪಾಡೊಂದು ಪೋಪಿನ ಪುರ ನಿಕ್ಲು ತೂದಿಪ್ಪಾರು. ಸೊ ನೇನು ಘಮೂಸ ಅಂತ ಪನ್ಪೇರು. ಸೆಕೆಂಡ್ ಯಾರು ನಿಕ್ಲಿಗೆ ಒಂದು ಅಸ್ಸಾಮೀಸ್ ಕಮ್ಯುನಿಟಿದ. ಸೊ ನೆಕ್ಸ್ಟ್ ತುಲೆ ಇಂದುವೇ ಕಲರ್ಡ್ ಬಟ್ ಲಾಂಗ್ ಇಪ್ಪುಂಡು ಇದು ಯೆಲ್ಲೋ ಕಲರ್ ತುಲೆ ಒಂದು ಕೊಸ್ ರಾಜಬನ್ಸಿ ಪಂದು ಅಸ್ಸಾಂಡ್ ಇಪ್ಪುನ ಅಕ್ಲನ ಒಂಜಿ ಜನಾಂಗದಕ್ಲು ಅಕ್ಲನ ಘಮೂಸ ಆ್ಯಕ್ಚುಲಿ ಇಂದು ಒಂಚೂರು ಲಾಂಗ್ ಇಪ್ಪುಂಡು ಎಂಕೆ ಎಲ್ಲೇ ತುಂಡು ಕೊಡ್ತೇವೆ. ಸೊ ಇಂದು ಅಕ್ಲನ ಕಮ್ಯುನಿಟಿದ. ಸೊ ಸುಂದು ತುಲೆ ಇಂದು ಆ್ಯಕ್ಚುಲಿ ಕಾರ್ಬಿನ್ ಒಂಜಿ ಬುಡಕಟ್ಟು ಜನಾಂಗ ಉಂಡು ಅಸ್ಸಾಂಡು. ಸೊ ಅಕ್ಲೆನ ಘಮೂಸನ್ನು ಇಂಚೆ ಇಪ್ಪುಂತುಲೆ ವೆರಿ ಸಿಂಪಲ್ ಆ್ಯಕ್ಚುಲಿ ನಮ್ಮ ಒಂಜಿ ಹುಚ್ಚು ಬರ್ಪುಂಡು ಇಂಚಿನ ಒಂಜಿ ಇಂಚನೆ ಒಂದು ಕ್ಲಿಯರ್. ಸೊ ಒಂದು ಅಲ್ಪದ ಒಂದು ಕಾರ್ಬಿ ಮಲ್ಪನಂಚಿನ ಜನಾಂಗದಕ್ಲ ನೆಟ್ ಎಂಡ್ ಇಡ್ತುಲೆ. ಸೊ ಡಿಸೈನ್ ಇಂಚಪ್ಪುಡು. ಸೊ ನೆಕ್ಸ್ಟ್ ಯಾನ್ ನಿಕ್ಲೆ ತೋಚ್ಪವನು ದಿಸ್ ಈಸ್ ಬೋಡೋ ಪಂದ್ ಒಂದು ಕಮ್ಯುನಿಟಿ ಉಂಟು. ಯಾನು ನೀವು ಮತ್ತು ಪಾನೊಂದಿತ್ತೆ ಬೋಡೋ ಲ್ಯಾಂಗ್ವೇಜ್ನು ಇಂಡಿಯಾದ 8th ಶೆಡ್ಯೂಲ್ಗೆ ಸೇರ್ಪಾಯರು. ಅದಾಯ ಪಂಡ ಟ್ರೈಬಲ್ ಕಮ್ಯುನಿಟಿದ ಒಂಜಿ ಭಾಷೆ ಪಂದೆ ತುಳು ಭಾಷೆ ಹಿಡ್ದಿಲ್ಲ ಮಸ್ತ್ ಜನ ಕಮ್ಮಿ ಜನ ಪಾತಿರ್ನಂಚಿನ ಒಂಜಿ ಭಾಷೆ ಎಂದು ಅಸ್ಸಾಂ ಡಿಪ್ಪನಂಚಿನ ಭಾಷೆ ಅಕ್ಲನ ಘಮಸ ಇಂಚೆ ಪುಂತುಲೆ ಇಂಚ ವಿತ್ ಡಿಸೈನ್ ದಿಸ್ ಈಸ್ ಲೈಕ್ ದಿಸ್. ಸೊ ಅಕ್ಲೆಲ್ಲ ಡಿಸೈನ್ ದಲಕ ಮಾತ ಉಂಡು. ಸೊ ನೆಕ್ಸ್ಟ್ ಯಾನೊಂಜಿ ಕೆಲವು ಮತ್ತು ಕೇಂದೆ ಮಿಷಿಂಗ್ ಪಂದೊಂಜಿ ಟ್ರೈಬ್ ಉಂಡು ಅಕ್ಲನ ಗಮಸ ಮಾತ ಕೇಂದೆ ಬರೋದುಂಡು ಬೊಕ್ಕೊಂಜಿ ತ್ರಿಪುರಾಡು ಕೊಕ್ಬೋರ ಹಾಕೊಂದೊಂಜಿ ಟ್ರೈಬ್ ಉಂಡು ಅಕ್ಲನ ಒಂಜಿ ರೆಡ್ ಕಲರ್ದ ಬರ್ಪುಡು ರೆಡ್ ಕಲರ್ದ ಒಂಜಿ ಕೆಂಪು ಕಲರ್ದ ಅವೇನು ಯಾನು ಕೇಂದೆ ಅವಳ ಬರೋದುಂಡಿತ್ತೆ. ಸೊ ಒಂಚಿ ಈ ಗಮೂಸ ಮಾತ್ರ ಮಸ್ತ್ ಕಲೆಕ್ಷನ್ ಉಂಡು. ಓ ಮಸ್ತ್ ಉಂಡು ನೆಟ್ಟೆ ಗಮೂಸ
ಲೈಕ್ ದಿಸ್ ಒಂದು ಸುಮಾರು ಉಂಡಿಚ್ಚಿನ ಕಲೆಕ್ಷನ್ ನೆಟ್ ಪಿರೊಂಜಿ ಡಿಸೈನ್ ತುಲೆ ಪಿರೊಂಜಿ ಡಿಸೈನ್ದ ಒಂದು ಆ್ಯಕ್ಚುಲಿ ನೆಟ್ ಒಂಜಿ ಸೂರ್ಯನ ಮಾತ ಡಿಸೈನ್ ಲಕ ಬರ್ತದೆ ಆ ಪಿರೊಂಜಿ ಅಂತ ಇತ್ತು ನೈಟ್ ಉಂಡೆನ್ನ ಬ್ಯಾಗ್ ತುಲೆ ಅವು ಐಟ್ ಝಾಪಿಯಿಂದ ಒಂಜಿ ಡಿಸೈನ್ ಬರ್ಕೊಂಡು ಐತ ಡಿಸೈನ್ದವು ಅವು ಮತ್ತೊಂದು ಅಕ್ಲ ನಾರ್ಮಲ್ ಒಂದು ಅಕ್ಲೆ ಇಲ್ಲಡ್ ಮಾತ ಯೂಸ್ ಮನ್ಪುನಂಚಿನ ಒಂದು ನಮ್ಮಲ್ಪ ಇಂಚಿನ ಬೈರಸ್ ಪನ್ಪತ ಅಲ್ಪದ ಸೈಡ್ ದೆನ್ ಗಲಸ್ ಬೇರೆ ಸೊ ನಾನೊಂಚು ಮೇಜರ್ ಐಟಮ್ ಪಂಡ ಅಸ್ಸಾಮ್ಡು ನಮ ತೂಪಿನಂಚಿನ ಅವು ಝಾಪಿ ಪಂದು ಸೊ ಇಂಚೆ ಪುಂತುಲೆ ಸೊ ಇಟ್ ಲುಕ್ಸ್ ಲೈಕ್ ದಿಸ್ ಝಾಪಿ ಇಂಚೆ ಪುಂಡು ಸೊ ನಮ್ಮ ತುಳುನಾಡು ಮುಟ್ಟಾಲ ಇಂಚನ ಅಂಚನೆ ಅಸ್ಸಾಮ್ಡು ಝಾಪಿ ಪನ್ಪುನವು ಬಾರಿ ಒಂಜಿ ಪುದಾರ್ ಪಡೆಯನಂಚಿನವು ಅದು ದೊಂಬುಗು ಮಾತ ಅಕ್ಕಲು ಕಂಡಡ್ ಬೇಲೆ ಮನ್ಪುನಾಗ ದೊಂಬು ಮಾತ ಬರಂತ ಲೆಕ್ಕ ತರಕ್ಕೆ ಪಾಡೋಣ ಅಂಚಿನವು ಇಂಚಿನ ನಮ್ಮ ಅಕ್ಕಲು ಈ ಝಾಪಿ ಪನ್ಪುನೇನು ಮಸ್ತ್ ಡಿಸೈನ್ ಮಲ್ದೇರು ಡಿಸೈನ್ ಮಾತ ಮಲ್ತದೆ ಅವೇನು ಒಂಜಿ ಮಾರ್ಕೆಟಿಂಗ್ ಮಾಡ್ತಾರೆ ನಮ್ಮ ಅಂಚನೆ ಖಾಲಿ ಮುಟ್ಟಾಲ ಮನ್ಪುನ ಹಿಡಿದಿಲ್ಲ ನಮಕ್ಕೆಲ್ಲ ಅವೆಟ್ಟು ಕೆಲವು ಡಿಸೈನ್ ಮಾಡ್ತದೆ ಅಲ್ಲ ಮಾರ್ಕೆಟಿಂಗ್ ಮಲ್ಪರೆಗೆ ಸಾಧ್ಯ ಉಂಟು ಸೊ ಬತ್ತಿನ ಕ್ಲಿಯರಲ್ಲ ಬಿನ್ನೆರೆಗೆ ನಮ್ಮ ಅವೇನು ಕೋರ್ಪುನ ಹಿಡ್ದಾದ್ರೆ ಅಕ್ಲೆಗ ಇನ್ನು ಇಲ್ಲಡ್ದು ನಗ ತೂನಾಗ ಅಕ್ಲಿಗೆ ತುಳುನಾಡ್ದ ನೆನಪು ಬರ್ತಾಗಲ ಚಾನ್ಸ್ ಉಂಟು ನಮ್ಮ ತುಳುನಾಡು ಎಂಚ ಉಂಡು ಪಂಡ ಯಾನೆ ಕಡೆ ತೋಚ್ಬೇಕು ಘಮೂಸ ಶಾಲ್ ಮಾತ ಕೊರ್ಪಿನಿತ್ತೆ ನಾವು ಓವು ಕಲರ್ದ ಕೊರೋಲಿ ಪಂದು ಜೈ ತುಳುನಾಡ್ದಕ್ಲು ಒಂಜಿ ರೆಡ್ ಕಲರ್ದ ಮೆರೂನ್ ಕಲರ್ದ ಒಂಜಿ ಕೊರೊಂದುಲ್ಲೆರ್ ಸೊ ಅವೇನು ಕೊರ್ಪಿನ ಅತ್ ನಮ್ಮ ಬಿಲ್ಲವ ಕಮ್ಯುನಿಟಿ ತಕ್ಲು ಒಂಜಿ ಯೆಲ್ಲೋ ಕಲರ್ ಬರ್ಪುಂಡು ಅವೇನು ಕೊರ್ಪಿನ ಅತ್ ಹಿಂದುತ್ವದ ಪಣ್ಣಾಗ ಕೇಸರಿ ಕಲರ್ ಬರ್ಪುಂಡು ಅವೇನು ಕೊರ್ಪಿನ ಸೊ ನಿಕ್ಲು ಅಸ್ಸಾಮ್ಡು ತಗೊಂಡ ಈ ಘಮೂಸ ಯಾನೆ ಕಡೆ ಇಂಜಿನ ತೋಚ್ಪಾಯ ಒಂದು ಕಲರ್ದು ಉಂಡತೆ ಒಂದು ಮಾತಾ ಕಮ್ಯುನಿಟಿ ತಕ್ಲೆಲ್ಲ ಕೊರ್ಪೇರು ಐಟ್ ಇತ್ತೆ ಏನು ಪಂಡ ಐತೆ ಇಂದು ಇತ್ತೆ ಬೋಡೋ ಕಮ್ಯುನಿಟಿ ತಕ್ಲು ಇಂದೇನು ಕೊರ್ಪೇರಂದು ಇತ್ತಂಡಲ್ಲ ಅಕ್ಲು ಇಂದೇನು ಡೆಫಿನೆಟ್ಲಿ ಬೇತಕ್ಲಿಗೆ ಕೊರ್ಪೇರು ಮೇಲೆ ಅಂದೆಲ್ಲ ಕೊರ್ಪೇರು ಅಲ್ಪ ಹಿಂದೂ ಮುಸ್ಲಿಂ ಮಾತೆರ್ಲ ಈ ಘಮೂಸ ಪನ್ಪಿನತ್ತೆ ಬಗೆಟ್ ಮಸ್ತ್ ಅಕ್ಲಿಗೆ ಪೆರ್ಮೆ ಉಂಡು ಅಕ್ಲಿಂದೇನು ಅಸ್ಸಾಮ್ದ ಪ್ರೈಡ್ ಅಂತ ಪನ್ಪೇರು ಅಕ್ಲು ನಾವು ಒಂಜಿ ಪೆರ್ಮೆ ಅಂತ ಪನ್ಪೇರು ಅಂತ ನಮ್ಮ ಮಾತೆರ್ಲ ಒಂಜಿ ಸಹಮತಡು ನಮ್ಮ ಒಂಜಿ ಕಡೆ ಒಂಜಿ ಶಾಲ್ನು ಬರ್ಪಿನತಿ ಮಾತ ಕೊರ್ಪಿನಿದ್ದಿತ್ತಿಲ್ಲ ಓ ಕಲರ್ದ ಕೊರೋಲಿ ಪನ್ಪಿನ ತರ್ಕ ನಮಡ ಉಂಟು ಅಂಚನೆ ಯಾನ್ ಪಂಡೆ ಕೆಲವು ಐಟಮ್ಸ್ ತುಳುನಾಡ್ದನೇ ಐಟಮ್ಸ್ ಪನ್ನಾಗ ಮುಟ್ಟಾಳೆ ಆದಿಪ್ಪು ಆಟದ ಕಿರೀಟ ಆದಿಪ್ಪು ಅವೇನು ನಮ್ಮ ಇಂಚ ಡಿಸೈನಿಂಗ್ ಮಲ್ತದ್ದು ಅವೇನಿಂಚ ಮಾರ್ಕೆಟಿಂಗ್ ಮನ್ಪೊಲಿ ಪನ್ಪಿನತ್ತ ಬಗೆಟ್ಲ ಇಂಚ ಚರ್ಚೆ ಆವಡು ದಯಪಂಡ ಯಾನು ನೆಕ್ಕದು ಮುಂಜಿ ಅಲ್ಪನ ಪಂದಿತ್ತೆ ಪಂಡ ಫೇಸ್ಬುಕ್ నుంచి ಪೋಸ್ಟ್ ಪಾಡ್ತಿದ್ದು ದಟ್ ನಮಕ್ GI ಟ್ಯಾಗ್ ಪಂಡ ಜಿಯೋಗ್ರಫಿಕಲ್ ಇಂಡಿಕೇಶನ್ ಟ್ಯಾಗ್ ನಮಕ್ ತಿಕ್ಕೊಡು ಕೆಲವೇಕಂದು ನಮ್ಮ ತೆನಸು ಮಾತ ಕೆಲವೊಂದು ಲೈಕ್ ನೀರ್ದೋಸೆ ಕೋರ್ ರೊಟ್ಟಿ ಮಾತ ನಮ್ಮ ಐನಾತ್ ಬೇಗ ಜಿಯೋಗ್ರಫಿಕಲ್ ಐಡೆಂಟಿಫಿಕೇಶನ್ ಟ್ಯಾಗ್ ದೆತ್ತು ನೋಡು ಪಂದಿತ್ತೆ ಸೊ ದಾಯಗಂದು ಪಂಡ ನಮ್ಮ ಏತ್ ಡಿಲೇ ಮಲ್ಪೋನ ಆತ ನಮಕ್ಕೆ ಬಂಗ ದಯಪಂಡ ಈ GI ಟ್ಯಾಗ್ ಬರ್ಪನಿಡ್ದಾದ ನಮಗೆ ಕೆಲವು ಮತ್ತು ಪೇಟೆಂಟ್ ನಮಕ್ ತಿಕ್ಕೊಂಡು ಸೊ ಅಂಚಾದ ಐನಾತ್ ಬೇಗ ಕೆಲವು ಐಟಮ್ಸ್ ಅದಿಪ್ಪು ಕೆಲವು ತೆನಸದ ಐಟಮ್ ಅದಿಪ್ಪು ಇಂಚಿನ ಮಾತ ನಮ್ಮ ಕಿರೀಟಾಗ ಐಕ್ ನೆಕ್ಕಿನ ಮಾತ ನಮ್ಮ GI ಟ್ಯಾಗ್ ದೆತ್ತು ನೋಡೋದಾದ ನಮಗೆ ಆ ಪೇಟೆಂಟ್ ತಿಕ್ಕೊಂಡು ಮತ್ತು ನೀರ್ದೋಸದ ಪೇಟೆಂಟ್ ತುಳುನಾಡಿಗೆ ತಿಕ್ಕೊಂಡು ಸತ್ಯವಂತೀನಿ ದಯಪಂಡ ನೀರ್ದೋಸದ ಲಾಕನೆ ನಮ್ಮ ಈ ಕೊಂಕಣ್ ರೀಜನ್ ಪಂಡ ನಮ್ಮ ಗೋವಾದ ಮಿತ್ತೆ ರತ್ನಗಿರಿ ಅಲ್ಪಲ ಅನ್ ಪೋಯಿನಪ್ಪಗ ತೂದಿತ್ತೆ ಅಲ್ಪಲ ಮಲ್ಪರ ಅಂಚನೆ ಬಟ್ ಅಕ್ಲಿ ಮಾತ ನಮ್ಮ ಲಕ ಆತೊಂಜಿ ಇನ್ನೊಂಜಿ ನೆಕ್ಕೊಂಜಿ GI ಟ್ಯಾಗ್ ಬೋರ್ಡು ಅಂಚ ಮಾತ ಟ್ರೈ ಮಲ್ತೊಂದಿಜ್ಜೆ ನನ್ನ ತುಳು ತಕ್ಲು ನಮ್ಮ ಟ್ರೈ ಮಲ್ಪೊಲಿ ಬೋಡ್ತೀನಿ ನಮ್ಮ ಊರ್ದ ಕೋರಿ ರೊಟ್ಟಿ ಗಜ್ಜಿ ಮತ್ತು ಪ್ರೋಸೆಸ್ ಮೇಕಿಂಗ್ ಮಾತ ತೂನಾಗ ಯಾಕೆ ನಿಜವಾದ ಒಂಜಾವು ಇಟ್ಸ್ ಎಲಿಜಿಬಲ್ ಗೊತ್ತಾನೆ ಅವಕ್ಕೆ ನಮ್ಮ ಟ್ರೈ ಮಲ್ಪೊಲಿ ಅಂಚನೆ ಯಾನ್ ಪನ್ಪಿ ನಾವು ಫಸ್ಟ್ ಪನ್ನಲಕನೆ ಗಿಫ್ಟ್ ದಾಲ ಕೊರ್ಪಿನ ಇಂಜಿನ ಮಾತ ಕೊರಲಿ ಪಂದು ನಿಕ್ ಪನ್ಲೆ ಇಂದು ಆದಿತ್ಯ ನಿಂತ ವೀಡಿಯೋ ಸೊ ಹೊಸ ವೀಡಿಯೋದೊಟ್ಟಿಗೆ ಹೊಸ ಒಂಜಿ ಕಂಟೆಂಟ್ದೊಟ್ಟಿಗೆ ಬುಕ್ಕರ ಬರ್ಪೆ ಆತಿನಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್.